ಇನಿ ನಮ್ಮ ಮನ್ಪುಗ ರವಾ ಇಡ್ಲಿ ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ರವೆ, ಕೊಜಪು, ಈನು, ಉಪ್ಪು, ನೀರು. ಒಂಜಿ ಬೌಲುಗು ಒಂಜಿ ಕಪ್ಪು ರವನು ಪಾಡುಗ ಐಕ್ 3/4 ಕಪ್ಪು ಕೊಜಪುನು ಪಾಡುಗ ಇತ್ತೆ ಒಂಜಿ ಅರ್ಧ ಚಮಚ ಉಪ್ಪು ಪಾಡುಗ. ಉಪ್ಪು ಪಾರ್ದಾಯಿನಿ ಅವೇನು ಮಾತ ಸರಿಟ್ ಕಲಪೋಡು. ರವಲ್ನ ಕೊಜಪುಲ್ನ ಸರಿಟ್ ಮಿಕ್ಸ್ ಮನ್ಪೋಡು. ಐದ ಬಕ್ಕ ಚೂರು ಚೂರು ನೀರು ಪಾರ್ದು ಕಲಪೋಡು. ಇಜಂಡ ನೀರಾಂಡ ಕೊತ್ತಾಪು ಕಲಪುನಗ ಲಮ್ಸ್ ಬರಿಯರ ಬಲ್ಲಿ ಕಲತದು ಆಯ್ನೆ 15-20 ನಿಮಿಷ ಮುಚ್ಚಿದೀವೋಡು. ಇತ್ತೆ ಕುಕ್ಕರ್ನು ಗ್ಯಾಸ್ಡ್ ದೀಕ ಐಕ್ ಒಂಜಿ ಲೋಟೆ ನೀರು ಪಾಡುಗ. ಇತ್ತೆ ಇಡ್ಲಿ ಮೌಲ್ಡುನು ಗ್ರೀಸ್ ಮನ್ಪುಗ ಇಡ್ಲಿ ದೆಪ್ಪುನಗ ಸುಲಭ ಆಪುಂಡು. ನಾಲೇಕಲ ಒಂಚೂರು ಎಣ್ಣೆ ಪಾಡ್ನಂಡು. ಇತ್ತೆ ಕಲತಿದಿನ ಬ್ಯಾಟರ್ ರೆಡಿ ಆಂಡು. ಈಗ ಒಂಚೂರು ನೀರು ಪಾಡೋಡು. ನೀರು ಪಾಡ್ದು ಕಲಪೋಡು. ದಾಯಪಂಡ ಗಟ್ಟಿ ಉಪ್ಪೆರೆ ಬಲ್ಲಿ ಇತ್ತೆ ಈನೋ ಪಾಡುಗ. ಈನೋ ಪಾಡ್ದು ಜಾಸ್ತಿ ಕಲಪುನ ಬುರ್ಚಿ ಅದೋಟು ಮಿತ್ತುಡು ಮಿಕ್ಸ್ ಮನ್ತುನ ಯಾವು ಮಿಕ್ಸ್ ಮನ್ಪುನ ಮಾತ್ರ ಸರಿಯಾದ ಮಿಕ್ಸ್ ಮನ್ಪೋಡು. ಇಜಂಡ ಇಡ್ಲಿ ಸರಿ ಬರ್ಪುಜಿ. ಇತ್ತೆ ಇಡ್ಲಿ ಮೌಲ್ಡುಗು ಬ್ಯಾಟರ್ನು ಪಾಡುಗ. ಬ್ಯಾಟರ್ನು ಇಡ್ಲಿ ಮೌಲ್ಡುಗು ಪಾಡ್ನಾಗ 3/4 ಪಾಡಿನ ಯಾವು ಅವು ಬೇಯ್ನಾಗ ಗುಪ್ಪ ಬರ್ಪುಂಡು. ಬಕ್ಕ ನಮ್ಮ ಈನೋ ಪಾಡ್ನೇರ್ದು ದುಂಬು ನೀರು ಕೊದ್ದಿದನ ಪಂದು ತೂವೋಡು. ಐದ ಬಕ್ಕ ಈನೋ ಪಾಡೋಡು. ಇಜಂಡ ಬ್ಯಾಟರ್ ಕುಲ್ಲುಂಡು ಗುಪ್ಪ ಬರ್ಪುಜಿ. ಅವೇನು ಸರಿ ಚೆಕ್ ಮಂತದಾಯಿನಿ ಈನೋ ಪಾರ್ದು ಅವೇನು ಇಡ್ಲಿ ಬ್ಯಾಟರ್ಗೆ ಪಾರ್ದು ಬೇಗ ಬೇಯರೆ ದೀವೋಡು. ಇತ್ತೆ ನೀರು ಕೊದ್ದಿದುಂಡು ಇಡ್ಲಿ ಮೌಲ್ಡುಗು ಬ್ಯಾಟರ್ನು ಪಾರ್ದಾತುಂಡು. ಅವೇನು ಕುಕ್ಕರ್ದ ಉಲೈ ದೀದು 15-20 ನಿಮಿಷ ಬೇಯರೆ ಬುಡ್ಕ ಬೇಯರೆ ದೀನಾಗ ವಿಶಿಲ್ ಪಾಡೋಡು ಪಂದು ಇಜ್ಜಿ. ಇತ್ತೆ ಬೇಯ್ತದುಂಡು ಓಪನ್ ಮಂತದು ಒಂಜಿ ಕಡ್ಡಿ ಹಿಡ್ದು ಅವೇನು ಕುಟ್ಟುದು ತೂವೋಡು ಬೇಯ್ತದುಂಡ ಇಜ್ಜ ಪಂದು. ಬೇಯ್ತಿನ ಇಡ್ಲಿನ ಪಿದಾಯಿ ದೀವೋಡು ಚೌಲಿ ಆಯರೆ. ಇತ್ತೆ ಇಡ್ಲಿ ಚೌಲಿ ಆತುಂಡು. ಚೌಲಿ ಆಯಿನ ಇಡ್ಲಿನ ಪ್ಲೇಟ್ಗೆ ಪಾಡುಗ. ಯಾನು ಕಡ್ಡಿಡು ದೆತ್ತದು ಪಾಡೊಂದುಲ್ಲೆ ದೆಪ್ಪುನಗ ಜಾಗ್ರತೆ. ಇಜಂಡ ಇಡ್ಲಿ ಕಟ್ಟಾಪುನ ಸಾಧ್ಯತೆ ಉಂಡು. ನಿಕಲು ಚಮಚಡು ಬೋಡಂಡಲ ದೆಪ್ಪೊಲಿ ಇಡ್ಲಿ ಚೌಲಿ ಆವೋಡು. ಇಜಂಡ ಅವು ಬರ್ಪುಜಿ. ಇಡ್ಲಿ ಕಟ್ಟಾವಂದಿನಂಚನೆ ಮೆಲ್ಲ ದೆಪ್ಪೊಡು. ಇಡ್ಲಿ ಮೌಲ್ಡನು ಗ್ರೀಸ್ ಮಂತದಿತ್ತ ಅಂಚ ಇಡ್ಲಿ ಸುಲಭಡು ಬರೊಂದುಂಡು. ಇತ್ತೆ ಇಡ್ಲಿ ಸಾಫ್ಟ್ ಆತುಂಡು. ರವಾ ಇಡ್ಲಿ ತಿನಿಯರೆ ರೆಡಿ ಆತುಂಡು. ತಿಂದುದು ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. ಥ್ಯಾಂಕ್ ಯು.